Chimpu, actually, I continue education drama. How did you get a chance to enter the drama? Yeah, now institute role itta pandete. Alpa copy card nakulunji beite ponnanu choose malpara baidittere. But for whatever reason now work out aiji. Appa kakulu enantu yeri. An alpa masthi active pacha patron patunditta. Appa kakulu alpa kendere molu encha drama malpolia dada anpure inquire malder. Ani mummy lettere. ಚೆಕ್ಕೆಂಡರೆ ಆ್ಯಂಡ್ ಯಾನ್ ಆ ಟೈಮ್ ಬೇಲೆ ನಾಡೊಂದಿತ್ತ ಬೇಲೆಗೆ ಬಿಡೋದು ಬೇಲೆ ಪೋವಡೊಂದು ಪಂಡ ಆ ಟೈಮ್ ಯಾನ್ ಆಲ್ರೆಡಿ ಸ್ಕೂಲ್ ಬಿಡ್ದು ಆತನು ಸ್ಕೂಲ್ ಬಿಡ್ದು ಒಂಜಿ ಮುಂಚೆ 4 ತಿಂಗಳು ಆತನು ಯಾನು ಸೊ ಯಾನು ಬೇಲೆ ಇಂಚ ಎಲ್ಲಿಲ್ಲ ಪೂರ ಬೇಲೆ ಮಲ್ತು ಅಂತ ತೂಂದಿತ್ತೆ ತು ಅಪ್ಪಾಗ ಅಕ್ಕುಲ್ ಪಂಡಿರತ್ತೆ ಆ್ಯಂಡ್ ಆ್ಯಕ್ಟಿಂಗ್ ಇಂಕ ಆ್ಯಕ್ಚುಲಿ ಎನ್ನ ಮನಸ್ಸು ಎಲ್ಲಿರ್ದಿಂಚಿಲ್ಲ ಹಿಂಗೆ ಆ್ಯಕ್ಟ್ರೆಸ್ ಆರ ಭಾರಿ ಮನಸ್ಸಿತ್ತನು ಬಟ್ ಹಿಂಗೆ ಗೊತ್ತಿತ್ತನ್ಕಿ ಎನ್ನ ಪಪ್ಪ ಬುಡಾಯಿರು ಹಿಂಗೆ ಶೋರ್ ಇತ್ತನ್ಕಿ ಚಾನ್ಸ್ ಇಜ್ಜನ ಆ್ಯಕ್ಟ್ರೆಸ್ ಆರನ್ ಆ್ಯಂಡ್ ಆ್ಯಕ್ಚುಲಿ 9th ರೂಪಾಯಿ ಪಪ್ಪ ತೀರ್ಪೋರು ಅಂಚೆನ್ನ ಎಜುಕೇಷನ್ ಡಿಸ್ಕಂಟಿನ್ಯೂ ಆಯ್ನಿ ಬಕ್ಕ ಒಂದು ಬತ್ತನತ್ತ ತೋ ಯಾನ್ ಗ್ರ್ಯಾಬ್ ಮಲ್ತೆ ಅಂಚೆ ಜಾಯ್ನ್ ಆಯ್ನಿ ಸುರುತ ಡ್ರಾಮಾ ಸುರುತ ಡ್ರಾಮಾ ತೆಲ್ಕೆದ ಬರ್ಸೋಲ್ ರಂಗೋಲಿ ಇಡ್ ಮಲ್ತೀನಿ ನಾನು BC ರೋಡ್ದ ರಂಗೋಲಿದ ಹಾಲ್ಡ್ August 4th 2004 ಐ ಥಿಂಕ್ ಯಾ ತೆಲ್ಕೆದ ಬರ್ಸೋಲ್ ನಾಟಕ ಆನೆ ಕಿಶೋರ್ ಕುಮಾರ್ನ ಬರ್ಡೇ ಯಾನ್ ರಂಗಭೂಮಿ ಸೇರ್ನೆ ಆನೆ ಕಿಶೋರ್ ಕುಮಾರ್ನ ಬರ್ಡೇ ಯಾನ್ ಪಂಡಾರ್ನ ಮಲ್ಲ ಫ್ಯಾನ್ ಕಿಶೋರ್ ಕುಮಾರ್ ಐಕ್ ಪನ್ನಿ ಏರೆಗ್ಲ ಮಲ್ಲ ವಿಷಯದಲ್ಲ ಬಟ್ ಎಂಕ್ ಮಲ್ಲ ವಿಷಯ ಕಿಶೋರ್ ಕುಮಾರ್ ಫ್ಯಾನ್ ಮಾತೆರೆಗ್ಲ ಒಂಜಿ ಮಸ್ತ್ ಮಸ್ತ್ ಜನ ಫ್ಯಾನ್ ಉಳ್ಳರು ಕಿಶೋರ್ ಶೆಟ್ಟಿ ಕಿಶೋರ್ ಶೆಟ್ಟಿ ಕಿಶೋರ್ ಕುಮಾರ್ ಸಿಂಗರ್ ಅಯ್ಯೋ ಅಂಚಂದ ಕಿಶೋರ್ ಅನ್ನ ನಾನು ಬಂದ್ಬಿನಂತ ಈ ಜನ ಯಾನ್ ಡ್ರಾಮಾದ ಪರ್ನಾಗ ಕಿಶೋರ್ ಶೆಟ್ಟಿ ಒಂದು ಅತ್ತು ಕಿಶೋರ್ ಕುಮಾರ್ ಮಸ್ತ್ ಜನ ಫ್ಯಾನ್ ಒಂದು ಅಂಚ ಸರಿ ನಮ್ಮ ಹೆಂಗ್ ಮರಪ್ಪಣ ಮರ ತೂದೆ ತೆಲಿಕೆದ ಬರ್ಸೋಲ್ ಉಂಡದೆ ಆಕ್ಚುಲಿ ತೆಲಿಕೆದ ಬರ್ಸೋಲ್ ಯಾನ್ ಡ್ರಾಮಾ ತೂದಿತ್ತೆ ಐದು ಬೊಕ್ಕ ಯಾನಿರ್ನ ಫ್ಯಾನ್ ಆಯ್ನಿ ಈರನ್ನ ಯಾನಿರ್ನ ಕ್ರಶ್ ಆಪುಜಿಯ ಪುಂಡಿಗೆ ಅರಿಬಾರ್ದು ಆಯ್ತು ಖಾಲಿ ಪಲಾವೆ ತಿನ್ನೋಡಿತ್ತು ಪಂಡೆ ತಿನ್ಲು ಅಂತ ಯಾನ್ ಅವಳ ತರಕಾರಿ ಪೂರ ಇದು ರೈಸ್ ಮಾತ್ರ ಹಂಚಬಾರ್ದು ಅಂದೆ ಪುಲಾವ್ ಪೂರ ತರಕಾರಿ ಆತ ಕಮ್ಮಿ ಪಾಡ್ರ ಬಲ್ಲಿ ಮಾರೆ ಯಾನ್ ಪುಲಾವ್ ಹೋಟೆಲ್ ಇಂಟರ್ವ್ಯೂ ನಮ್ಮ ರುಚಿ ಪಲಾವ್ದ ಬಗ್ಗೆ ಪಾತೆ ಇರದೆ ಐನ್ ಎಕ್ಸ್ಪ್ಲನೇಷನ್ ಎನ್ನ ಕುಕಿಂಗ್ ಒಂಚೂರು ಇಂಟ್ರೆಸ್ಟ್ ಉಂಟು ಅಂಚ ಪಾತೆ ಆಯ್ತ ಬಗ್ಗೆ ನಾನು ಬೊಕ್ಕ ಬರ್ಪೆ ನೀರು ತೆಲಿಕೆದ ಬರ್ಸಲ್ದ ಅದಕ್ಕೆ ಏನು ಅಂತಾರೆ ತೆಲಿಕೆದ ಬರ್ಸಡಿ ಯಾನಿರನ್ ತೂ ಅಂತ ತೂದಿತ್ತೆ ಫಸ್ಟ್ ಐದು ಬೊಕ್ಕೊಂಡದ್ದೆ ದಾದ ನಂಗೆ ಒಂಜಿ ಇರೊಂಜಿ ಅಟ್ರಾಕ್ಷನ್ ಒಂಜಿ ತೂಕ ನಾಪನು ಅಂಚ ಆ ಡ್ರಾಮಾ ತೂದು ಒಂಜಿ 2-3 ಸತಿ ತೂಯೆ ತೂದು ಪಾತೆರ ಪೋಡಿಗೆ ದಯ ಪಕ್ಕಡೆ ನನ್ನ ಪಾತೆರ ಒಂಜೊಳ್ಳೆ ಅಪ್ಪಗನೆ ಪಾತೆರ ದುಂಡು ಅದನ್ನ ದಾಲತ್ತಂದು ಯಾನ್ ಐದು ಪಾತೆರ ಅಂತಿಜಿ ಎಂಗ್ ಬಂಡಲ್ಪ ಉಲ್ಲ ಇಡು ಪೋಡಿ ಕಟ್ಟದಿತ್ತೇರು ಏರನಲ ಮೋನತಿ ಎರಿಜಿ ಏರನಲ ಪಾತೆರ ಇಜ್ಜಿ ಅತ್ತತ್ತೆ ಅಪ್ಪಗನೆ ತೂತುಂಡು ಗುರ್ತ ಪರಿಚಯ ಆಯ್ತು ಆ ಚಂಚ ಅಪ್ಪಗೆ ಪರಿಚಯ ಇಜ್ಜಾಂಡ ಕೆಲವು ಡ್ರಾಮಾ ಪುರ ತೂವಂತೆ ಅಂಚ ಒಂಜಿ ಅಭಿಮಾನ ಆತೆ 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 ಯಾನ್ಲ ಅಭಿಮಾನನೆ ಪಂಡಿನಿ ಆತಲ ಪಾತೆರ್ದ ಅಂತ ಪನ್ಯಾನ್ ದಪನಲ್ ಪಾತ ಜೋರಿತ್ತೇರು ಇಂಕ್ ಶರ್ಮಿಳಾ ಕಾಪಿ ಕಾರಿಂಚ ಬೆತ್ತ ಬತ್ತೊಂದು ಓಲಾನ್ಲ ಯಾನ್ ಏಡಾನ್ಲ ಪಾತೆರ್ನ ತೂಂಡ ಪೋಂಡು ಫುಲ್ಲು ಐತ ಸೀನಾ ಒಂದಿತ್ತನು ತೋ ಯಾನ್ ಆ ವಿಷಯಕ್ಕೆ ಬಂದಿತ್ತು ಜಿಂಕಿ ಎರಡಲ ಪಾತೆರ ನಮ್ಮ ಭಯಂಕರ ಸ್ಟ್ರಿಕ್ಟ್ ಇತ್ತೆಲ್ಲ ನಾನು ಎರಡಲ ಪಾತೆರ ಜೊತೆ ಎದ್ದೇರಿಗವು ನಾನು ಅಂಚಾದಿ ಇಂಚೊಲ್ಲೆ ಒಂಜಿ ನರಮನೆಡ ಕಣ್ಣದ ಎಡ್ತು ಪಾತೆರೆ ಬಣ್ಣ ಇಂಚ ನಾರ್ಮಲ್ ಇಂಚ ಪಾತೆರುವೆ ಅಂದಿ ಅಮ್ಮ ಸ್ಟ್ರಿಕ್ಟ್ ಅನ್ನ ಆರು ಖಾಲಿ ಎಜುಕೇಶನ್ ಒಂದೇ ಇರ್ ಮಾಸ್ಟ್ರತೆ ಅಂದಿಗೆ ಮ್ಯಾಥ್ಸೇ ಮ್ಯಾಥ್ಸ್ ಎಂಜಿನ ಮ್ಯಾಥ್ಸ್ ದುಂಬು ಯಾನು ಹುಷಾರು 10th 35 ಹುಷಾರು ಆ್ಯಕ್ಚುಲಿ ಈ ಎನ್ನ ಮಾರ್ಕೆಂಡ್ ಎರಡ ಇಂಕ ಪಂಡ್ರೆ ಬುಡ್ಚ ವಿಷಯ ಈರು ಹೋಯ್ತ ಮಾಸ್ಟರ್ ಆ್ಯಕ್ಚುಲಿ ಕೂಲ್ದ ಪಂಡ ಸಬ್ಜೆಕ್ಟ್ ಈಸ್ ವೈಟ್ ಮಾಸ್ಟರ್ ಕನ್ನಡನೇ ಕನ್ನಡದ ಸಂಬಂಧ ಯಾನೊಂಜಿ ಕ್ವೆಶ್ಚನ್ ಕೇನೋಡ ಎರಡ ಹೆಂಗ್ ಗೊತ್ತು ನೀರು ಕ್ವೆಶ್ಚನ್ ಏನು ವರಂದೆ ಜಾನಪೀಠ ಸ್ವಾಮಿ ದೇವರ ಎಡ್ಡಾತನು ಕ್ವೆಶ್ಚನ್ ಶುರು ಮಲ್ಪುನಗನೆ ತತ್ತನು ಜ್ಞಾನಪೀಠ ಅವಾರ್ಡ್ ಚೂರು ಜೂಮ್ ಮನ್ಪ್ಲೆ ಶುರು ಮನ್ಲೆ ಜ್ಞಾನಪೀಠ ಜ್ಞಾನಪೀಠ ಅವಾರ್ಡ್ ಏರಿ ತೆಗೆದೀನಿ ಜ್ಞಾನಪೀಠ ಅವಾರ್ಡ್ ಅವ್ಯಾ ನಾನಿ ಮಂಜೇಶ್ವರ ಗೋವಿಂದ ಬೈಕ್ಲೆಗಿಂದ ಬರೀತೀನಿ ನಾ ಪಂತೀನಿ ವೇದವ್ಯಾಸ ಕಾಮತ್ ಪನ್ನಂದಿನ ನಮ್ಮ ಅರೆ ಖುಷಿ ಆಯ್ತು
ನಮ್ಮ ನೀವು ಇಂಟರ್ವ್ಯೂ ಓಡೆ ಪೋಂಡಲ್ಲ ವೇದಾನೆ ಬರೋದಿಲ್ಲ ಈ ಅರಿನೊಂಜಿ ಸ್ಪಾನ್ಸರ್ ಈ ಇಂಟರ್ವ್ಯೂ ಪಾಡು ಇಂದೇ ಕರ್ನ ಒಂಜಿ ಸ್ಪಾನ್ಸರ್ ದೇತ ನೋಡು ನಮ್ಮ ಕರ್ನಾಟಕ ಬ್ಯಾಂಕ್ ತಕ್ಕ ಮಟ್ಟಿಗೆ ಅವ್ರನ್ನ ಡಿವಿಗೆ ಒಂಜಿ ಪಾಡು ಹೊಡಿತೆ ಅರೆಗೊಂಜಿ ಇಂದು ಟ್ಯಾಗ್ ಬಂದ್ಬಿಟ್ಟು ಡಿವಿಕೆ ಬಂಡ ಹೆಂಗೆ ಫುಲ್ ಫಾರ್ಮ್ ಕೇಳ್ರಿ ಜರ್ನ ಒಂದು ಇರೇ ಗೊತ್ತು ಜೋಡು ಡಿವಿಕೆ ಬಂಡ ದಾದ ದೇವದಾಸ್ ವೇದಾಸ್ ಒಟ್ಟು ಕುಂತಿದ್ದೀರ ಹಿಂಗೆ ಗೊತ್ತಿಚ್ಚಿ ದೇವದಾಸ್ ಕಾಪಿ ಕಾರ್ಡ್ ಒಟ್ಟು ಕುಂತದ ವೇದವಾಸ್ಗೆ ಕನ್ವರ್ಟ್ ಆಗಿರೋರು ಅತ್ತರ್ನ ಡಿವಿಕೆ ಅಂದಾರ ನಂದುಂಡು ಅವು ಇರೇ ಗೊತ್ತು ಜೈನ್ಯಾನ ಈ ನಮ್ಮ ಯಾರನ್ನ ಸ್ಪಾನ್ಸರ್ಗೆ ಏನೋರ್ ಮಾರ ಒಂದು ಡಿವಿಕೆ ಬಂಡದಾದ ಗೊತ್ತು ಜೈ ಯಾನ್ ಸುರುಕೇನು ಯಾನಾರು ಬಿಜೆಪಿ ದ ಜನ ನಿಂದಿನಿ ಬಿಜೆಪಿ ಡಿವಿಕೆ ಬಂಡದಾದ ಡಿವಿಕೆ ಪಂಡಾರ ಬೇತೆ ತಾರ್ ಬಿಜೆಪಿ ದಾರೆ ಬಿಜೆಪಿ ಎಮ್ ಎಲ್ ಎ ಡಿವಿಕೆ ಪಂಡಾರನ ಕಂಪನಿ ಉಂಡು ಓ ಅಚ್ಚಾ ಸ್ವಂತ ಬಿಸ್ನೆಸ್ ಉಂಡಾರ್ನಾ ಪಾಪ ಉಪ್ಪಪ್ಪ ತುಂಡು ಅವ್ಯಾ ಅರೆ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಆರು ಅಂದ ಹಿಂಗೆ ಅವು ಗೊತ್ತಿತ್ತು ಓಕೆ ಅರ್ನ ಕ್ಯಾಶ್ ಪೂರ ಇನ್ನು ಯಾರಿಗೆ ಫುಲ್ ಪ್ರಮೋಷನ್ ಪಾಪ ಅಂದ್ ಮಾರೆ ಅರೆ ಗೊಂಜಿ ನಮ್ಮ ಸೈಡ್ ಒಂಜಿ ಜಾಗದಿಲ್ಲ ಯಾರನ್ನ ಪೋಸ್ಟರ್ ಮಾಡ್ರೆ ಅಂದ್ ಅಂಚ ಯಾನು ಓದ್ಲಿಕ್ಕೆ ಏನಂತೆ ಜ್ಞಾನಪೀಠ ಅವಾರ್ಡ್ ಜ್ಞಾನಪೀಠ ಅವಾರ್ಡ್ ಅವು ಯಾನ ಬರೆದಿತ್ತೆ ಆ್ಯಕ್ಚುಲಿ ಒಂದು ನಮ್ಮ ಗೋವಿಂದ ಬೈಕಲ್ಲಿಗೆ ತೆಗೆದಿನತ್ತೆ ಜ್ಞಾನಪೀಠ ಕೆಲವು ಎನ್ಮ ಜನ ಉಳ್ಳೇರು ಸೊ ಹೆಂಗೆ ಬರೇನಾಗ ಅಭಿವೃದ್ಧಿ ಬಿರಿಯಾನಿ ನೆಂಚಿನಾಯ್ನಿ ಅಭಿವೃದ್ಧಿ ಬಿರಿ ಅಬ್ಬೋ ಫುಲ್ ಕೆಲವು ಮಲ್ಲ ಹೊರಡಲು ಉಂಡೆಂಡ ಅಂಚ ಇನ್ನು ಬರೇನಾಗ ಒಂಚೂರು ಅಂಚಿಂಚ ಆದ ಇನ್ನು ಪೂರ ಇಡೀ ನಮ್ಮ ಟಿವಿದ ಶಿವನ್ನೇ ಪಬ್ಲಿಷ್ ಮಾಡ್ತದೆ ಇಡೀ ನಮ್ಮ ಟಿವಿ ಸ್ಕ್ರೋಲಿಂಗ್ ಬರುವಂತಂದು ದಾದ ಫನ್ ಪರ್ ಫುಲ್ ಪಾಪ್ಯುಲರ್ ಆತ Pure Masthi with Manju Rai.